14ನೇ ವರ್ಷದ ವಾಮಂಜೂರು ತಿರುವೇಲ್ಗುತ್ತದ ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಡ್ ಬಳ್ಳದ ಎಲ್ಲ ವಿಭಾಗಡ್ ಒಂಜಿನ ಬಹುಮಾನ ಪಡೆದಿರು. ಬೈಲ್ ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರನ 2ನೇ ನಂಬರ್. ನಮ್ಮೊಟ್ಟಿಗೂ ಟೀಮ್ ದಾಗ್ಲು ಉಲ್ಲೇರು, ಎರಡನೇ ಗಿಡ ಏನಾರ್ಲ ಉಲ್ಲೇರು. ಅಭಿನಂದನೆನು. Thank you. ಎಂತ ಒಂದು ರೆಡ್ ಪಾತ್ರ ಬಂದ್ಲೆ. ಬಾರಿ ಖುಷಿ ಒಂದುಂಟು. ಫಸ್ಟ್ ಎಂಗ್ಲಿಗೆ ವಾಮಂಜೂರು ರೋಡ್ ಒಂದು ಆಪಿನ. ಇಂದು ಆಕ್ಚುಲಿ ಬೆಳವಾಯಿ ಪೆರಡು ಪತ್ತಿಗೆ ಟೀಮ್ ದಾಖಲುಂಟು. ಈಗಲೇ ಒಂಜಿ ಕಂಬೈನ್. ಎಡ್ಡೆ ಉಂಟು. ದೇವನ ಎಂಗ್ಲಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಬಟ್ ಎಡ್ಡೆ ಟೀಮ್ ಉಲ್ಲ ಅಂಚ ಎಂಗ್ಲಿ ಖುಷಿ ಒಂದು. ಬಳ್ಳದೆಲ್ಲ ವಿಭಾಗದ ಚಾಂಪಿಯನ್ ಟೀಮ್ ಆಗ್ಲಿ. ಹನ್ನೊಂದು ಅಂಚ ಎಂಗ್ಲಿ ಅವು ಎಡ್ಡೆ ಟೀಮ್ ತಿಕ್ಲ, ಎಂಗ್ಲಿ ಒಂಜಿ ಅಪರ್ಚುನಿಟಿ ತಿಕ್ಕಿನ ಅಂಚಿ ಅಕೌಂಟಿಗೆ ಸೇರಿಯಾರ ಅಂಚ ಎಡ್ಡೆ ಒಂದುಂಟು. ಇನ್ನು ಮೆಡ್ಲ್ ಅಂಡ್ ಅಂದ್. ಮಲ್ಲ ಕಂಬಳಡ್ mostly first medal. First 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 ಇದು first medal. First medal. First medal. ಸ್ವಲ್ಪ ಸ್ಪರ್ಧೆ ಅಂಚೆ. ಎಡ್ಡೆ ಎಡ್ಡೆ ಪೈಪೋಟಿ ಇತ್ತು. ಮೆಡಲ್ ಮಲ್ತ ನೆರ್ರೆಲ್ಲ ಕುದಾರ ಬಲ್ಲೆ. ಬೊಲ್ಲೆ ಬೊಕ್ಕ ಅವು ಬಾಂತೆ. ಮೆಡಲ್ ಮಲ್ತನ ಬಾ ಅಂತೆಲ್ಲ ಬಲ್ಲೆ. ನಿಕ್ಲೆ ಹೋಗಿತ್ತು. ಎಂಕೆಲ್ಲ ಕುಟ್ಟಿಲ ರಂಗೇಲ, ಬಿಲ್ವಯದ ರಂಗೇಲ, ಬೈಲ್ದ ಕುಟ್ಟಿಲ. ಅವು ನಂಬರ್ ಒಂಜಿ ನಂಬರ್. ಅವು ಒಂಜಿ ನಂಬರ್. ಅವು ಅಡೆ ಮುಟ್ಟ. ಅವು ಸೆಮಿಟ್. ಸೆಮಿ. ಸೆಮಿ ಹೋಯ್ತು ನಂದು. ಮೂಜಿ ಸೆಮಿ ಆಪುನೊಟ್ಟಿಗೆ ನಿತ್ತ ಸೇರಿದ್ದು. ಅಂಚ. ಅಂದ್. ಎರ್ಲನ್ ಗಿಡ ಏನಾರು ಸುದರ್ಶನ್, ಅಭಿನಂದನೆ ಅಲ್ಲ. ಎಂಚ ಅನುಭವ ಎರಡು ಮಾತಾಡ. ಅಂಡ ಎಂಕುಲಿನಿ ಪೆರೋಟಿದ ಮೂಜಿ ಜನ ಗಿಡ ಅವನೊಕ್ಲು ಗಿಡ ಅದವನೇನು. ಫಸ್ಟ್ ಆದಿಶ್ ಗಿಡ ಇರು. ಅಂದ್. ಐದು ಬೊಕ್ಕ ಸಾಲ್ ಗ್ಯಾನ್ ಗಿಡ, ಬೊಕ್ಕ ಸೆಮಿ ಫೈನಲ್ ರಕ್ಷಿತ್ ಗಿಡ ಇನಿ. ಅವು ತಿರ್ಗಾದ್ ಗಿಡ ಇತ್ತು ನಂಜ. ರಕ್ಷಿತ್ ಗಿಡ ಅದು ಫೈನಲ್ ಕಂತೇರಿ. ಬೊಕ್ಕ ಫೈನಲ್ ಮತ್ತದ ಮತ್ತದ ಕರದಿಗೆ ಎಂಕ್ಲ ಕಂಚ ಮತ್ತದ ಎಂಕ್ ಗಿಡ ಪಂಡ ಫಸ್ಟ್ ಬತ್ತ ನಂಜ. ಈ ಸೀಸನ್ ಎಂಚ ಎತ್ತಂಡ? ಏತ್ ಮೆಡಲ್ ಮಲ್ತಾರೆ ಟೋಟಲ್? ಟೋಟಲ್ ಮೂಲು ಯಾನ್ ಬೊಕ್ಕ ಬತ್ತೀನಿ ಪತ್ತ. ರಕ್ಷಿತೆ ಫಸ್ಟ್ ಒಂಜಿ ಎಲ್ಲ ಮೆಡಲ್. ಈಡೆ ಈರೆಗೆ ಏತ್ ಮೆಡಲ್ ಈಡೆ? ಎಂಕ್ ಮೂಜಿ ಮೆಡಲ್. ಮಾಳದ ಬರ ಗಿಡ ಒಂದಿತ್ತಾರೆ. ಆ ಮಾಳದ ಗಿಡವ. ಅಂದ್. ಬೊಕ್ಕ ಮೂಜಿ ಮೂಜಿ. ಮೂಜಿ ಮೆಡಲ್. ಹಾ, ಬರ್ಡ್ ಇಂದು ಪೆರೋಡಿಗೆ ಮೂಜಿ ಮೆಡಲ್ ಆನೆ. ಎಂಚ ಎತ್ತಂಡ ಸ್ಪರ್ಧೆ ಪೂರ ಆಯ್ತ ಬಗ್ಗೆ? ಅರ್ಧ ಪೂರ ಫೈಟ್ ಫೈಟ್ ಇತ್ತುಂಡಿ. ನೀನಿಲ್ಲ 31 ಜೊತೆ ಇತ್ತುಂಡು. ಬಾರಿ ಫೈಟ್ ಫೈಟ್ ಇತ್ತುಂಡು. ಬೊಕ್ಕ ಎಂಕಲ್ ಒಂಜಿ ಟೀಮ್ ಕೋಆರ್ಡಿನೇಷನ್ ಒಂಜಿ ಫಸ್ಟ್ ಮೆಡಲ್ ಬತ್ತುಂಡು. ಕೌಶಿಕ್ ಅಣ್ಣನ ಸಾರಥ್ಯಡು, ಬೊಕ್ಕ ಬ್ರಿಜೇಶ್ ಅಣ್ಣೆ, ಸಂತು ಅಣ್ಣೆ, ಪ್ರಕಾಶ್ ಅಣ್ಣೆ ಪೂರ ಸೇರ್ದು ಅಕಲ್ನ ಜಡ್ಜ್ಮೆಂಟ್ ಪೂರ ಮೂಜಿ ಮೂಜಿ ಜನ ತಿರ್ಗಾ ತಿರ್ಗಾದ್ ಗಿಡದ್ ಅಂಚಿಂಚಿ ಮಲ್ತ್ ಪೂರ ಎಂಚಲ ಫಸ್ಟ್ ಮೆಡಲ್ ಮಲ್ತ. Team effort ಪಂಡ. ಹಾ, ಮಲ್ಲ ಎಫರ್ಟ್, ಮಲ್ಲ ಎಫರ್ಟ್. ಅಕಲ್ನ ಟೀಮ್ ದನೆ ಎಫರ್ಟ್ ಒರಿಯರಿ ಅನ್ನ ಪೂರ ದಾಲೇಜಿ ಅಂಚ. ಈ ಸರ್ತಿಲ ಲೀಡಿಂಗ್ ಉಳ್ಳೀರಿ. ಹಾ, ಲೀಡಿಂಗ್ ಉಲ್ಲ. ಮೂಜಿ ವರ್ಷ ಪೋಯಿನ ವರ್ಷ ಎಲ್ಲ ಸೇರಿಸ್ ಎಂಕುಲು. ಈ ವರ್ಷ ಎಲ್ಲ ಲೀಡಿಂಗ್ ಉಲ್ಲ. ಚಾಂಪಿಯನ್ಶಿಪ್ ದ ನೆಟ್ ಉಲ್ಲ. ನಿರೀಕ್ಷೆ ಉಲ್ಲ. ಹಾ, ನಿರೀಕ್ಷೆ ಉಲ್ಲ. ಓಕೆ, ಅಭಿನಂದನೆಗಳು. ಬೆಳವಾಯಿ ಪೆರೋಡಿ ಬೊಕ್ಕ ಬೈಲ್ ಕೌಡೂರು ಇನಿ ಕಂಬೈನ್ ಆತಾರ್. ಮುಲ್ಪದ ವಾಮಂಜೂರದ 14 ವರ್ಷದ ಕಂಬ್ಳಡ್ ಒಂಜನೇ ಬಹುಮಾನ ಪಡೆತಾರೆ. ಅಭಿನಂದನೆಗಳು. ನಾನಾದ ಮೆಟ್ಲ. Thank you so much. Thank you, thank you, thank you. Okay sir.